ನಮಸ್ಕಾರ ನಿಗ್ಲೆ ಮಾತೆರ್ಲ ಕೂಡೋರ ಎನ್ನ ಚಾನಲ್ಗೆ ಸ್ವಾಗತ ಉಂಡು. ಇನಿ ಯಾನ್ ಕೂಡೊಂಜಿ ಪೊಸಾತ್ ರೆಸಿಪಿ ಕಂದೆ ಐಡ್ದೋಮ್ ಎಂಕ್ ನಿಕ್ಲೆಗ್ ಮಾತೆರೆಗ್ಲ thank you ಪನ್ನಾರುಂಡು. ಎನ್ನ ಸುರುತ ವೀಡಿಯೋಗ್ ನಿಗುಲ್ ತುಂಬ ಪ್ರೀತಿ ಕೊರ್ತ ನಿಕೊಲ ಒಂಜಿ ಲೈಕ್ ಎಂಕ್ ಮಸ್ತ್ ಮೋಟಿವೇಶನ್ ಕೊರ್ಪುಂಡು. ಅಂಚನೆ ಎಂಕ್ ನಿಗುಲ್ ಮಾತೆರ್ಲ ಸಪೋರ್ಟ್ ಕೊರೊಂದಿಪ್ಲೆ. ಇನ್ನಿತ ವೀಡಿಯೋ ನಮ್ಮನೊಂಡು beetroot cutlet. Beetroot cutlet ಮನ್ಪ ನಮಕ್ ಏನೇನ ಬೋಡ್ ತೂವನ್ಗ ಮೂಲ್ ನಮ ಪೊಟ್ಯಾಟೊ ಗೆತೊಂದ ನಾಲ್ ಮೂಲ್ ಯಾನ್ ಒಂಜಿ ಕ್ರೇಟೆಡ್ ಬೀಟ್ರೂಟ್ ಗೆತೊಂದ ಒಂಜಿ ಕಪ್ ದಾತ್ ಮೂಲ್ ಯಾನ್ ಸ್ಪ್ರಿಂಗ್ ಆನಿಯನ್ಸ್ ಗೆತೊಂದ ಚಾಪ್ ಮಂದ್ ಫೈನ್ಲಿ ಆರ್ ಒಂದು ಬೀಟ್ರೂಟ್ ಲೈ ತುಯಡ ಲೈಕ್ ಕ್ರೇಟ್ ಮಂದ್ ಗೆತೊಂದ. ಈರ್ ಬೀಟ್ರೂಟ್ ಮೂಲ್ ತುಯಡ ಯಾನ್ beetroot like crate ಮಂದ್ ಗೆತೊಂದೆ R red beetroot crate ಮಂದೆ ಮೂಲು ಮೂಲು ಒಂತೆ ಜೀರಾ ಗೆತೊಂದ ಮಂಜೋಲ್ ಬಕ ಯಾನ್ ಗರಂ ಮಸಾಲ ಗೆತೊಂದೆ. ಮೂಲು ಒಂತೆ ನಮ್ಮ ಕೊರಿಯಾಂಡರ್ ಲೀವ್ಸ್ ಉಂಜು ನಮ್ಮನ ಧನಿಯಾ ಉಂಡು ಅವು ಫೈನ್ಲಿ ಚಾಪ್ ಮಂದ್ ಗೆತೊಂದೆ. ಯಾನ್ ಮೂಲು ಒಂಜಿ ಇಂಚುದಾತ್ ಸೂಂಟಿ ಗೆತೊಂದೆ ಐಕ್ಲ ಯಾನ್ ಈರ್ ತುಯಡ ಬಾರೀಕ್ ಚಾಪ್ ಮಂದೆ. ನಾಲೆಡ್ ಐನ್ ಮುಂಚಿ ಗೆತೊಂದೆ ಯಾನ್ ಮೂಲು ಈರ್ನ ಖಾರ ತಕ್ಕ ಗೆತೊನ್ಲೆ ಈರ್. और ಮೂಲ್ ಯಾನ್ ಒಂತೆ ವಟಾಣ ಗೆತೊಂದೆ ಈರ್ ತುಯಡ ಒಂದು ಕಚ್ಚಾ ವಟಾಣ और अगर इरेಡ जो रिफ्रिजरेटर वटाಣ ಇಪ್ಪುಂಡು ಅವ್ಲ ಈರ್ ಯೂಸ್ ಮನ್ಪೊಲಿ ನೆಕ್ ಸಿರ್ಫ್ ನೆಕ್ ನಮಕ್ ಇತ್ತೆ ಒಂಚೂರು ಬಾಯ್ಲ್ ಮನ್ಪರುಂಡು ಅವು ಯಾನ್ ಇರೆಗ್ ಪ್ರೊಸೀಜರ್ ದೀಪವೆ. ಮೂಲ್ ತುಯಡ ಚಾಟ್ ಮಸಾಲ ಗೆತೊಂದ ಬ್ರೆಡ್ ಕ್ರಮ್ಸ್ ಗೆತೊಂದ ಬೊಕ ಮೈದಾ ಗೆತೊಂದ. ಸೊ ಈತ್ ನಮಕ್ ಇನ್ನೀತ ವಸ್ತು ಬೋಡು ಬೀಟ್ರೂಟ್ ಕಟ್ಲೆಟ್ ಮನ್ಪರೆ. ತೊ ನನಾತ್ ನಮ ಎದುರು ಪ್ರೊಸೀಜರ್ ತೂಕ ನೆಕ್ ಅಂಚ ನಮ ಪ್ರಿಪೇರ್ ಬೊಕ ರೆಡಿ ಮನ್ಪುನು. ಓಕೆ ತೊ ಮೂಲ್ ನಮ ಇತ್ತೆ ಒಂಜಿ ಬಣಲೆ ಗೆತ್ತೊಂದ. ಬಣಲೆಗೆ ಯಾನ್ ಒಂಜಿ 4 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡ್ದೆ. ತೊ ಒಂದು ಬಣ ಎಣ್ಣೆ ಆಲ್ಮೋಸ್ಟ್ ಬೆಚ್ಚ ಆತನ್. ಸೊ ಮೂಲ್ ಆ್ಯಡ್ ಮನ್ಪೆ 1 ಟೇಬಲ್ ಸ್ಪೂನ್ the jeera ಗೆತ್ತೊಂದೆ ಮೂಲ್. ಸೊ ಮೂಲ್ ಜೀರಾ ಆ್ಯಡ್ ಮನ್ಪುವೆ. ಮೂಲ್ ನೋ ನಮ್ಮ ಚಾಪ್ ಮಂದಿನ ಶುಂಠಿ ಉಂಡು ಅವು ಆ್ಯಡ್ ಮಂತೊಂಗ. ಸೊ ಮೂಲ್ ಯಾನ್ ಶುಂಠಿ ಆ್ಯಡ್ ಮಂತೆ ನೆಕ್ ನಮ್ಮ ಲಾಯ್ಕಡ್ ಸ್ಲೋ ಫ್ಲೇಮ್ ದೀದು ಎಣ್ಣೆ ದೊಡ್ಡ ಫ್ರೈ ಮನ್ಪುಗ. ಸೊ ಮೂಲ್ ನಮ್ಮ ಜೋ ಆನಿಯನ್ ಗೆತ್ತೊಂದ ಅವು ಪಾಡ್ಬಿಡ್ಪೆ. ಆ್ಯಕ್ಚುಲಿ ಯಾನ್ ಆನಿಯನ್ ಯಾಕಂದ್ರೆ ವೀಡಿಯೋ ಬಂದಿತ್ತಜಿ ಬಟ್ ಈರ್ ಒಂಜಿ ಆನಿಯನ್ ಗೆತ್ತೊಂದ್ಲೆ because ಅವು ಒಂಚೂರು ಗ್ರೇವಿ ನಮ್ಮ ಜೋ ಸ್ಟಫಿಂಗ್ ರೆಡಿ ಮನ್ಪತೆ ಐಕ್ ಲೈಕ್ ಹಾಕೊಂಡು. ಸೊ ಮೂಲ ಒಂಜಿ ಆನಿಯನ್ ಚಾಪ್ ಮಂದಿತ್ತಿನ ಪಾಡ್ಬಿಡ್ಪೆ. ಸೊ ನೆಕ್ ಲಾಯ್ಕ್ ನಮ್ಮ ಜೀರಾ ಬಕ ಶುಂಠಿ ದೊಟ್ಟ ಸಾಟೆ ಮಂತೊಂದೆ ತಂಗ. So 2 minutes neck neck like ಸಾಟೆ ಮನ್ಪುಗ. ಒಂಚೂರು ನೆತ್ತ ಕಲರ್ ಚೇಂಜ್ ಆಪುಂಡು ಆನಿಯನ್ದ. ಮೂಲ್ತ್ರ ನಮ್ಮನ ಆನಿಯನ್ದ ಕಲರ್ ಚೇಂಜ್ ಆತಂಡು ಪ್ರಾಪರ್ ಬ್ರೌನ್ ಆತ್ಪೋತಂಡು. ಇತ್ತೆ ನಮಕ್ ಮೂಲ್ ಆ್ಯಡ್ ಮನ್ಪರುಂಡು ನಮ್ಮ ಕಟ್ ಮಂದಿತ್ತಿನ ಮುಂಚಿ ಉಂಡು ಅವು ನೆಕ್ ಆ್ಯಡ್ ಮನ್ಪ್ಲೆ. ಮುಂಚಿ ಆ್ಯಡ್ ಮಂತಿನಕ್ಕನೆ ನೆಕ್ ಕೂಡ ತಿರ್ಗಾಲೆ ಕಾಂದ ದೊಟ್ಟು ಅವ್ರು ಒಂತೆ ಪೊರ್ತು ನೆಕ್ಲ ಫ್ರೈ ಮನ್ಪ್ಲೆ ಕಾಂದ ದೊಟ್ಟು. ಮುಂಚಿಲ ಲಾಯ್ಕಡ್ ಫ್ರೈ ಆವಡ್ ಮೂಲ್ ಮುಂಚಿಲ ಲಾಯ್ಕಡ್ ಫ್ರೈ ಆತಂಡು. ಸೊ ನಾನು ನೆಕ್ ನಮ್ಮ ಆ್ಯಡ್ ಮನ್ಪುಗ. ಇತ್ತೆ ನಮ neck beetroot add ಮನ್ಪುಗ. ಮೂಲ್ ಯಾನ್ ರೆಡ್ ಬೀಟ್ರೂಟ್ ಗೆತ್ತೊಂದೆ ಐಕ್ ಕ್ರೇಟ್ ಮಂದ್ ಗೆತ್ತೊಂದೆ ಲೈಕ್ಡ್. ಸೊ ನೆಕ್ ಪೂರ ಬೀಟ್ರೂಟ್ ಪಾಡ್ಬುಡ್ಕ. ಇತ್ತೆ ಬೀಟ್ರೂಟ್ಗಳ ನಮಕ್ ಸಿವ್ ರೆಡ್ಡೆ ಮಿನಿಷ ಕಾಂದದೊಟ್ಟು ಮಿಕ್ಸ್ ಮಂತ್ ತಿರ್ಗಾರೆ ಉಂಡು. ಓವ್ಲ ವೆಜಿಟೇಬಲ್ಸ್ ನೆಕ್ ನಮಕ್ ಹೆಚ್ಚು ಪೊರ್ತು ಕುಕ್ ಮನ್ಪುನ ಅಗತ್ಯ ಇಜ್ಜಿ. ಬೀಟ್ರೂಟ್ ಲೈಕ್ಡ್ ಮೂಲ್ ಮಿಕ್ಸ್ ಆತಂಡು. ಇತ್ತೆ ನಮ neck spring onion add ಮನ್ಪುಗ. ನಮ ಗೆದ್ದಿತ್ತಿನ ಒಂಜಿ cup spring onion add ಮನ್ಪ್ಲೆ neck ನೆಕ್ಲ like mix ಮಂತೊಂಡೆ net. ಇತ್ತೆ ನಮ್ಮ ಉಪ್ಪು ಆ್ಯಡ್ ಮನ್ಪುಗ ಐಕ್ಲ ಮಿಕ್ಸ್ ಮನ್ಪ್ಲೆ ಲೈಕ್ಡ್. ಇತ್ತೆ ನೆಕ್ ಒಂತೆ ಪೊರ್ತು ಇಂಚನೆ ತಿರ್ಗಾವ್ ನಿಪ್ಲೆ ಆರ್ ಮೂಜಿ ಮಿನಿಷ ಮುಟ್ಟ ನೆಕ್ ಅಂಚನೆ ಕುಕ್ ಮಂತೊಂದಿಪ್ಪ. ನೆಕ್ ದಾಲ ನೀರು ಆ್ಯಡ್ ಮನ್ಪುನ ಅಗತ್ಯ ಇಜ್ಜಿ. ದಾಗ್ ನೆಟ್ ನೀರ್ದ ಪಸೆ ಇಪ್ಪುಂಡು ಅವೇ ಬುಡೊಂದು ಬರಡ್ ಆರ್ ಐಟೆ ಒಂದು ಕುಕ್ ಆವಡ್. ತೊ ನೀರು ನೆಕ್ ದಾಲ ಆ್ಯಡ್ ಮನ್ಪುನ ನಮಕ್ ಅಗತ್ಯ ಇಜ್ಜಿ. ಮೂಲ್ ತುಲೆ ಯಾನ್ ಒಂತೆ ವಟಾಣ ಗೆತ್ತೊಂದೆ ಒಂಜಿ ಕಪ್ಪುದಾತ್ ಇರೆಗ್ ತೇಪಾದಿತ್ತೆ. ಐಕ್ ಯಾನ್ ಲೈಕ್ಡ್ ಬಾಯ್ಲ್ ಮಂದೆ ಆರ್ ಸ್ಮ್ಯಾಶ್ಲ ಮಂದೆ. ತೊ ಮೂಲ್ ಸ್ಮ್ಯಾಶ್ ಮಂದಿನ ವಟಾಣ ನೆಕ್ ಆ್ಯಡ್ ಮನ್ಪುಗ ಆರ್ ನೆಕ್ಲ ಒಂತೆ ಲೈಕ್ಡ್ ತಿರ್ಗಾಗ ನಮ ಮಿಕ್ಸ್ ಮನ್ಪ್ಲೆ ನೆಟ್. ವಟಾಣ ಲೈಕ್ಡ್ ಮಿಕ್ಸ್ ಮಂತಾಗ ಮೂಲ್ ಇತ್ತೆ ಒಂಜಿ ಟೀ ಸ್ಪೂನ್ ದಾತ್ ಮಂಜೋಲ್ ಆ್ಯಡ್ ಮನ್ಪ್ಲೆ, ಒಂಜಿ ಟೀ ಸ್ಪೂನ್ ಗರಂ ಮಸಾಲ, ಒಂಜಿ tea spoon chaat masala add ಮನ್ಪ್ಲೆ ಇತ್ತೆ ನೆಕ್. ಇತ್ತೆ ಮಸಾಲ ಪೂರ ನಮ ಆ್ಯಡ್ ಮಂತಾತುಂಡು ನೆಕ್ ಲಾಯ್ಕ್ ಪೂರಲ ಮಿಕ್ಸ್ ಮನ್ಪಲೆ ಬೀಟ್ರೂಟ್ ದೊಟ್ಟು ಆರ್ ನೆಕ್ ಇತ್ತೆ ನಮ 3 ನಿಮಿಷ ಕುಕ್ ಮನ್ಪರುಂಡು ಮಸಾಲ ದೊಟ್ಟು ತೋ ಒಂತೆ ಪೊರ್ತು ನೆಕ್ ಬಾಯ್ ದೀದ್ ಸ್ಲೋ ಗ್ಯಾಸ್ಡ್ ಸ್ಲೋ ಫ್ಲೇಮ್ಡ್ ಕುಕ್ ಮನ್ಪಲೆ 3 ನಿಮಿಷ ಇತ್ತೆ 3 ನಿಮಿಷ ಆಂಡ್ ಆರ್ ನಮನ ಸ್ಟಫ್ ಆಲ್ಮೋಸ್ಟ್ ಇತ್ತೆ ರೆಡಿ ಆತಂಡ್ ಇತ್ತೆ ನಮ ನೆಕ್ ಫೈನಲ್ ಟಚ್ ಕೊರ್ಕ ನಮನ ಕೊರಿಯಾಂಡರ್ ಲೀವ್ಸ್ जो ನಮನ ಧನಿಯಾ ಪತ್ತ ಉಂಡತೆ ಅವು ಚಾಪ್ ಮನ್ಗೆ ತೊಂದಿನ ಅವು ನನ ನೆಕ್ ಆ್ಯಡ್ ಮಂತೊಂಗ ಪೂರಲ ನೆಕ್ ಆ್ಯಡ್ ಮಂತಾಯ ಬಕ್ಕ ನೆಕ್ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಕೂಡ ಗ್ಯಾಸ್ ಬಂದ್ ಮನ್ಪುಗೈತೆ और ನೆಕ್ ಪೂರಲ ಲಾಯ್ಕಡ್ ಮಿಕ್ಸ್ ಮನ್ಪುಗ और ಇತ್ತೆ ನಮ ನೆಕ್ ಒಂತೆ ಪೊರ್ತು ಚಪ್ಪೆ ಆರೆ ಪಿದಾನೆ ದೀಕ जो ನಾರ್ಮಲ್ ರೂಮ್ ಟೆಂಪ್ರೇಚರ್ ಉಂಡು ಐಟೆ ಒಂದು ಚಪ್ಪೆ ಆಪುಂಡು ತೊಯ್ಡ್ ಬಕ್ಕ ನಮ ನೆತ್ತ ಟಿಕ್ಕಿ ರೆಡಿ ಮನ್ಪೋಲಿ ಚಪ್ಪಾಯ ಬಕ್ಕ ಮೂಲಿತ್ತೆ ನಮನ ಸ್ಟೆಫ್ ರೆಡಿ ಆತುಂಡು और ನೆಕ್ ಯಾನ್ 15-20 ಮಿನಿಟ್ ಒಂತೆ ಪೊರ್ತು ಪಿದಾಯ್ ಸೈಡ್ ಹಿಡ್ದಿದ್ದಿತ್ತೆ और ಉಂದಿತ್ತೆ ಚಪ್ಪೆ ಆತಂಡ್ ಲಾಯ್ಕಡ್ और ಇತ್ತೆ ಒಂದು ಟಿಕ್ಕಿ ಮನ್ಪ ರೆಡಿ ಉಂಡು ತೊ ನನ ನಮ ತೂಕ ನೆಕ್ ಏನೇನ ನಮಕ್ ಆ್ಯಡ್ ಮನ್ಪರುಂಡು ಸೊ ಮೂಲಿತ್ತೆ ಬಾಯ್ಲ್ಡ್ ಸ್ಮ್ಯಾಶ್ಡ್ ಪೊಟ್ಯಾಟೊ ಗೆತ್ತಂದೆ ಇತ್ತೆ ಒಂದು ಸ್ಮ್ಯಾಶ್ ಪೊಟ್ಯಾಟೊದ ಉಲ್ಲಾಯ್ ನಮ जो ಸ್ಟಫ್ ಬೀಟ್ರೂಟ್ the ready ಮಂದ ಅವು ಆ್ಯಡ್ ಮನ್ಪುಗ ಪೂರಲ ನೆಕ್ ಇತ್ತೆ ಪೂರಲ ನೆತ್ತೊಲೆ ಪಾಡ್ಬುಡ್ಲೆ और ನೆಕ್ ಲಾಯ್ಕಡಿತ್ತೆ ಮಿಕ್ಸ್ ಮಂತೊಂಡ್ಲೆ जो ನಮನ ಸ್ಮ್ಯಾಶ್ಡ್ ಪೊಟ್ಯಾಟೊ ಉಂಡು ಬಕ್ಕ ಬೀಟ್ರೂಟ್ ಲಾಯ್ಕಡ್ ಮಿಕ್ಸ್ ಮಂತೊಂಡ್ಲೆ ಸೊ ಮೂಲ ಅಗರ್ ತುಯಡ ನಮನ ಬೀಟ್ರೂಟ್ ಬಕ್ಕ ಪೊಟ್ಯಾಟೊ ಲಾಯ್ಕಡ್ ಸ್ಮ್ಯಾಶ್ಡ್ ಮಂದಿನ ಲಾಯ್ಕಡ್ ಮಿಕ್ಸ್ ಆತಂಡು और ಇತ್ತೆ ಒಂದು ಕಟ್ಲೆಟ್ ಮನ್ಪರೆ ರೆಡಿ ಉಂಡು ಸೊ ಮೂಲ ಇತ್ತೆ ಒಂತೆ ಸ್ಟಫ್ ಗೆತ್ತೊನ್ಲೆ ಕೈಟ್ और ರೌಂಡ್ ರೌಂಡ್ ತಿರ್ಗಾಲೆ ಕೈಟ್ ಉರುಂಟ್ ಉರುಂಟ್ ತಿರ್ಗಾಲೆ ಬಾಲ್ಸ್ ತಕ और ಸೆಕೆಂಡ್ ಪಾಮ್ ಯೂಸ್ ಮಂತದ ಐತ ಮಿತ್ತು ದೀಲೆ और ಐಕ್ ಒತ್ತಲೆ ಮೆಲ್ಲ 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 ಒತ್ತಲೆ और ಐಡ್ ಬಕ ಸೈಡ್ the जो ಎಡ್ಜಸ್ ಉಂಡು ಐಕ್ಲ ಮೆಲ್ಲ ಮೆಲ್ಲ ಪ್ರೆಸ್ ಮನ್ಪ್ಲೆ ಒಲ್ಲ ಬಾಯ್ ಬುಡ್ರೆ ಬಲ್ಲಿ ಅಂಚ ತೂವೊನ್ಲೆ और ಸೈಡ್ ಸೈಡ್ ರೌಂಡ್ ರೌಂಡ್ ಇಂಚ ತಿರ್ಗಾವನಿಪ್ಲೆ ಬಾಯ್ ಬುಂಡ ಉಡೇನ ಚಾನ್ಸ್ ಇಪ್ಪುಂಡು ಅಂಚ Nick round round side the edges ಎಡ್ಲ ಧ್ಯಾನಡ್ ಪ್ಯಾಕ್ ಮಂತೊನ್ಲೆ ತೋ ಮೂಲ ಎಕ್ದಮ್ ಜಾಸ್ತಿ ತೋರಲೆಜ್ಜಿ ಜಾಸ್ತಿ ಸಪೂರಲೆಜ್ಜಿ ಮೀಡಿಯಮ್ ಸೈಜ್ ನಮ ಒಂಜಿ ಟಿಕ್ಕಿ ರೆಡಿ ಮಂತೊಂದುಲ್ಲ ಸೊ ಮೂಲ್ ತುಲೆ ಎಡ್ಜಸ್ಗ್ಲ ಕ್ಲೋಸ್ ಮನ್ಪರ್ಲೆ ಸೊ ಮೂಲ್ ನಮನ ಸುರುತ ಟಿಕ್ಕಿ ರೆಡಿ ಆಂಡ್ ಅಂಚನೆ ಇತ್ತೆ ಯಾನ್ ಸೆಕೆಂಡ್ ಟಿಕ್ಕಿಲ ರೆಡಿ ಮಂತೊಂದುವೆ ಸೊ ಮೂಲ್ಯಾನ್ ಕುಡೊಂತೆ ಚೂರು ಸ್ಟಫ್ ಗೆತ್ತೊಂಡೆ ಜಾಸ್ತಿ ಆಂಡ ಕಮ್ಮಿ ಮಂತೊನ್ಲೆ ದಾಗ್ ಮಲ್ಲ ಟಿಕ್ಕಿ ಮನ್ಪರೆ ನಮಕ್ ಮೀಡಿಯಮ್ ಸೈಜ್ ಟಿಕ್ಕಿ ಮನ್ಪೋಡ್ ನೆಕ್ ಇಂಚ ತಿರ್ಗಾಲೆ ಕೈಟ್ और ಇತ್ತೆ ಸೆಕೆಂಡ್ ಕೈ ಗೆತ್ತೊಂದು ಲೈಕ್ ಪ್ರೆಸ್ ಮಂತದ ಸೈಡ್ the edges close ಮಂತದ ಇಂಚನೆ ಮೂಲ್ ನಮನ ತುಯೊಂಡ ಸೆಕೆಂಡ್ ಟಿಕ್ಕಿಲ ರೆಡಿ ಆನ್ ಬತ್ತುಂಡು ಸೊ ನೆಕ್ ಪ್ರೆಸ್ ಮನ್ಪ್ಲೆ ಲೈಕರ್ ಸೈಡ್ the ಎಡ್ಜಸ್ಲ ಕ್ಲೋಸ್ ಮಂತೊನ್ಲೆ ಇಂಚನೆ ನಮ ಇತ್ತೆ ಬಾಕಿದ ಟಿಕ್ಕಿಲ ಪೂರ ರೆಡಿ ಮಂತೊಂಗ ಮೂಲ್ ನಮನ ಪೂರ ಕಟ್ಲೆಟ್ಲ ರೆಡಿ ಆತಂಡು ಟಿಕ್ಕಿ ಮಂತದ ಸೊ ಇತ್ತೆ ಎದ್ದ ಸ್ಟೆಪ್ ತೂಕ ನಮ ಈ ನಾನು ಪರುಂಡು ಮೂಲಿತ್ತೆ 4 ಟೇಬಲ್ ಸ್ಪೂನ್ ಮೈದಾ ಗೆತ್ತೊಂದೆ और 1 ಕಪ್ ಬ್ರೆಡ್ ಕ್ರಮ್ಸ್ ಗೆತ್ತೊಂದೆ ಬ್ರೆಡ್ ಕ್ರಮ್ಸ್ ಮಲ್ಲ ಬಟರ್ ಗೆತ್ತೊಂಡ್ಲೆ ತೋ ಈಸಿ ಆಪುಂಡು ನೆಕ್ ಟ್ಯಾಪ್ ಮನ್ಪರೆ ಮೂಲಿತ್ತೆ ಜನ ಮೈದಾ ಗೆತ್ತೊಂದ ಐಕ್ ಒಂಚೂರು ನೀರು ಆ್ಯಡ್ ಮನ್ಪ್ಲೆ और ನೆಕ್ ಇತ್ತೆ ಒಂತೆ ತಿರ್ಗಾಲೆ ನೆಕ್ ಬೇಸಿಕ್ಲಿ ನಮಕ್ ಒಂಜಿ ಸ್ಮೂತ್ ಬ್ಯಾಟರ್ ತಕ ರೆಡಿ ಮನ್ಪರುಂಡು ಐಕ್ ನೆಕ್ ಒಂಚೂರು ಚೂರು ಚೂರು ನೀರು ಆ್ಯಡ್ ಮಂತೊಂದಿಪ್ಲೆ और ನೆಕ್ ಒಂಚೂರು ಸ್ಮೂತ್ ಬ್ಯಾಟರ್ ತಕ ರೆಡಿ ಮನ್ಪ್ಲೆ ತೋ ಕುಡೊಂತೆ ಮೂಲು ನೀರು ಆ್ಯಡ್ ಮನ್ಪೊಂದುಲ್ಲೆ और ನೆಕ್ ಕುಡೊಂತೆ ಸ್ಮೂತ್ಲಿ ತಿರ್ಗಾದ್ ಒಂಜಿ ಸ್ಮೂತ್ ಬ್ಯಾಟರ್ ತಕ ರೆಡಿ ಮನ್ಪ್ಲೆ ಮೂಲು ತುಲೆ ನಮ್ಮನ ಮೈದಾದ ಸ್ಮೂತ್ ಬ್ಯಾಟರ್ ತಕ ಇತ್ತೆ ರೆಡಿ ಆತಂಡ್ ಇಡ್ತುಯಡ ಸೊ ಈತೆ ನಮಗೆ ತೆಲುಪು ಮನ್ಪರುಂಡು ನೆಟ್ ಜಾಸ್ತಿ ದಪ್ಪಲ ದಿಯೋನೊಡ್ಚಿ और ನೆಟ್ ಜಾಸ್ತಿ ನೀರ್ಲ ಮನ್ಪೊಡ್ಚಿ ದಾಗ್ ನಮಗ್ ನೆಕ್ಕಿತ್ತೆ ಕಟ್ಲೆಟ್ ಡಿಪ್ ಮನ್ಪರುಂಡು ಸೊ ಮೂಲ್ ಇತ್ತೆ ಒಂಜಿ ಕಟ್ಲೆಟ್ ಗೆತ್ತೊಂದುಲ್ಲೆ और ಇರೆ ತೇಪಾವೆ ನೆತ್ತೊಲೆ ಪಾಡ್ದು ಡಿಪ್ ಮನ್ಪ್ಲೆ ರೆಡ್ ಸೈಡ್ಲ ಲಾಯ್ಕಡ್ ತೋ ಮೂಲ್ ಸುರುತ ಕಟ್ಲೆಟ್ ಡಿಪ್ ಮಂತಾಯಕ ನೆಕ್ ಬ್ರೆಡ್ ಕ್ರಮ್ಸ್ಗೆ ಡಿಪ್ ಮನ್ಪ್ಲೆ ಇತ್ತೆ ಸೈಡ್ ಸೈಡ್ ದ ಎಡ್ಜಸ್ಗ್ಲ ತಿರ್ಗಾಲೆ ಬ್ರೆಡ್ ಕ್ರಮ್ಸ್ಡ್ और neck both the side red side like bread crumbs tap ಮಂತ್ ದೀಲೆ. ಮಿತ್ತಡು ಒಂಚೂರು ಬಿರ್ಕಲೆ ರೆಡ್ಲ ಸೈಡ್ಲ ಇಂಚ ತಿರುಗಾದು ನೆಕ್ ಒಂಚೂರು ತುಲೆ ಮೂಲ ನಮ್ಮನ first cutlet ready and coating ಮಂತದ್ಲ. ಅಂಚನೆ ಇರೆ ಕುಡೊಂಜಿ ಸೆಕೆಂಡ್ ಕಟ್ಲೆಟ್ಲ ಕೋಟ್ ಮಂತೇಪಾವೆ. ಮೂಲ ನಮ್ಮ ಮೈದಾದ ನೆಕ್ ಡಿಪ್ ಮಂತ ರೆಡ್ ಸೈಡ್ಲ ಇತ್ತೆ ನಮ್ಮ bread crumbs drip ಮನ್ಪುಗ. ಒಂದು ಬೇಸಿಕ್ಲಿ ಒಂಜಿ ಪತ್ಲ ಲೇಯರ್ ಒಂಜಿ ಎಕ್ದಮ್ ಬಾರೀಕ್ ಸಾ ಕೋಟಿಂಗ್ ಬರ್ಪುಂಡು ಮಿತ್ತು ಕಟ್ಲೆಟ್ದ ಜೋ ನಮನ ಸ್ಟಫ್ ಉಂಡತೆ ಐಕ್ ಬೈಂಡ್ ಮನ್ಪುಂಡು ಲಾಯ್ಕಡ್. ಸೊ ಮೂಲ ಸೆಕೆಂಡ್ ಕಟ್ಲೆಟ್ಗ್ಲ ಲಾಯ್ಕ್ ಡಿಪ್ ಮಂತ. ಸೊ ಮೂಲ ನಮನ ಸೆಕೆಂಡ್ ಕಟ್ಲೆಟ್ಲ ರೆಡಿ ಆಂಡ್. ಅಂಚನೆ ಇತ್ತೆ ನಾವು ಬಾಕಿ ಕಟ್ಲೆಟ್ಗ್ಲ ರೆಡಿ ಮಂತೊನ್ಗ. ಮೂಲ ಇತ್ತೆ ನಮ್ಮ ಬಾಕಿದ ಕಟ್ಲೆಟ್ಲ ನಮ್ಮ ರೆಡಿ ಮಂತ್ಗೆತ್ತೊಂದ. और यान मूल इत्ते 4 ಕಟ್ಲೆಟ್ ಇರೆಗ್ ಶಾಲೋ ಫ್ರೈ ಮಂತೇಪಾವೆ ಈ ನಮನ ಕಟ್ಲೆಟ್ ಅಂಚ ಆತಂಡು. ಮೂಲ ಇತ್ತೆ ನಮ್ಮ ಒಂಜಿ ಬಣಲೆ ಗೆತ್ತೊನ್ಗ. ಬಣಲೆ ಯಾನ್ ಮೂಲ ಒಂತೆ ಎಣ್ಣೆ ಪಾಡ್ದೆ ದಾಗ್ ಎಣ್ಣೆ ಒಂಚೂರು ಚೂರೆ ಪಾಡ್ದೆ ದಾಗ್ ನಮಕಿತ್ತೆ ಶಾಲೋ ಫ್ರೈ ಮನ್ಪರುಂಡು. ಮೂಲ ನಮನ ಬಣಲೆ ಲಾಯ್ಕಡ್ ಇತ್ತೆ ಬೆಚ್ಚ ಆತಂಡು. ಇತ್ತೆ ನಮ್ಮ ಒಂಜಿ ಒಂಜಿ ಕಟ್ಲೆಟ್ ಮೂಲ ಪಾಡ್ದು neck shallow fry ಮಂತೊನ್ಗ ಲಾಯ್ಕಡ್. ಮೂಲ ಯಾನಿತ್ತೆ ಇನಿಷಿಯಲಿ ರೆಡ್ಡೆ ಕಟ್ಲೆಟ್ ಪಾಡ್ದು ಶಾಲೋ ಫ್ರೈ ಮಂತೊನುಲ್ಲೆ. ಇರ್ನ ಬಣಲೆ ಜಾಸ್ತಿ ಮಲ್ಲ ಉಂಡುಡ ಇರ್ ನಾಲ್ಲ ಒಟ್ಟುಗೆ ಪಾಡ್ದು ಫ್ರೈ ಮನ್ಪೊಲಿ. ತೋ ಮೂಲಿತ್ತೆ ರೆಡ್ ಕಟ್ಲೆಟ್ ನಮ್ಮ ಪಾಡಿಯ ನೆಕ್ಕಿತ್ತೆ ನಮ್ಮ ಒಂತೆ ಪೊಡ್ ಶಾಲೋ ಫ್ರೈ ಮನ್ಪುಗ. ಶಾಲೋ ಫ್ರೈ ನಮ್ಮ ದಾಗ್ ಮಂತೊಂದುಲ್ಲ because ನಮ್ಮನ ಆಲ್ರೆಡಿ ಜೋ ವೆಜಿಟೇಬಲ್ಸ್ ಉಂಡು ಅವು ಪೂರ ಬಾಯ್ಲ್ಡ್ ಆತಂಡು ಐಕ್ ಡೀಪ್ ಫ್ರೈ ಮನ್ಪುನ ಅಗತ್ಯ ಇಜ್ಜಿ. ತೋ ಐಕ್ ನಮ್ಮ ಮೂಲಿತ್ತೆ ಶಾಲೋ ಫ್ರೈ ಮಂತೊಂದುಲ್ಲ. ಮೂಲ ತುಲೆ ನಮ್ಮನ ಕಟ್ಲೆಟ್ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯೊಂದು ಬೇದಂಡು. ಸೊ ಇತ್ತೆ ನಮ್ಮ ನೆಕ್ ಪಲ್ಟಿ ಮಂತೊನ್ಗ. ಬೊಕ್ಕೊಂಜಿ ಸೈಡ್ಲ ನಮಕ್ ಅಂಚೆನೆ ಕಾಯಾರ ಉಂಡು. ನಮಕ್ ನೆಕ್ ಹೆಚ್ಚು ಪೊರ್ತು ಕಾಯಾರ ಇಜ್ಜಿ ದಾಗ್ ಒಂತೆ ಮಿತ್ತಡು ಬ್ರೌನ್ ಲೇಯರ್ ಬತ್ತಿನಾಕನೆ ನೆಕ್ ಪಲ್ಟಿ ಮಂತದ್ದು ರೆಡ್ಲ ಸೈಡ್ ಕಾಯಾಲೆ. ಅಂಚೆನೆ ಒಂದು ಸೆಕೆಂಡ್ ಸೆಟ್ಲ ನಮ್ಮ ಅಂಚೆನೆ ಕಾಯಾಗ. ತೋ ಮೂಲ ತುಲೆ ನಮ್ಮನ ರೆಡ್ ಒಂಜಿ ಸೈಡ್ ಲಾಯ್ಕಡ್ ಕಾಯೋನ್ ಬೇದಣ್ ಸೆಕೆಂಡ್ ಸೈಡ್ಲ ನಮ್ಮ ನೆಕ್ ಕಾಯೋನ್ಗ. ಅಂಚೆನೆ ಯಾನ್ ಸೆಕೆಂಡ್ ಸೆಟ್ಲ ರೆಡಿ ಮಂತೊನ್ವೆ. ಮೂಲಿತ್ತೆ ಇರೆಗಾನ್ ಕಾಯಾದಾಯಕ ತೇಪ ಅಂಚ ಆತಂಡು. ಮೂಲ ತುಲೆ ಇತ್ತೆ ನಮ್ಮ ರೆಡ್ ಸೈಡ್ಲ ಕಾಯೋನ್ ಬೇದಣ್. ಇತ್ತೆ ನಮ್ಮ neck kitchen towel ಗೆತ್ತೊನ್ಗ. So that जो एक्स्ट्रा ಎಣ್ಣೆ ಉಂಡು ಅವು ಒಯ್ತೊನ್ನಡ್. ಸೊ ಮೂಲ ಯಾನ್ ಸುರುತ ಕಟ್ಲೆಟ್ ಗೆತ್ತೊಂದುಲ್ಲೆ ಕಿಚನ್ ಟವಲ್ ಜೋ ಕಿ ನಮನ ಟಿಶ್ಯೂ ಪೇಪರ್ ಉಂಡು ಐಟ್ಲ ಗೆಪ್ಪೊಲಿ ಮೂಲ ತುಲೆ ಕುಡೊಂಜಿ ಕಟ್ಲೆಟ್ ಗೆತ್ತೆ. ಇತ್ತೆ ಅಂಚನೆ ನಮನ ಜೋ ಸೆಕೆಂಡ್ ಸೆಟ್ ಉಂಡತೆ ಅವು ನಮ ಫ್ರೈ ಮಂತೊನ್ಗ. ಸೊ ಮೂಲ ರೆಡ್ಲ ಕಟ್ಲೆಟ್ ಪಾಡೋಯ ನೆಕ್ಲ ನಮ ಅಂಚೆನೆತ್ತೆ ಫ್ರೈ ಮಂತೊನ್ಗ ರೆಡ್ ಸೈಡ್ಲ. ಮೂಲ ತುಲೆ ನಮನ ಸೆಕೆಂಡ್ಲ ಕಟ್ಲೆಟ್ ರೆಡಿ ಆತುಂಡು. ನೆಕ್ಕೆಯನ್ನು ಗೆಪ್ಪೆ ಕಿಚನ್ ಟವಲ್ ಕೂಡ. ಸೊ ನಮನ 4 ಕಟ್ಲೆಟ್ ರೆಡಿ ಆತುಂಡು. ಸೊ ಇತ್ತೆ ನೀರೆ ಪ್ಲೇಟಿಂಗ್ ಮಂತೇಪ ನಮನ ಕಟ್ಲೆಟ್ ಅಂಚ ಆತುಂಡು. ಇನ್ನಿತ ವಿಡಿಯೋ ತೂಯಿನ ನಿಕ್ಲೆಗ್ ಮಾತೆರೆಗ್ಲ ಧನ್ಯವಾದ. ಆಯ್ನಾತ ಸಿಂಪಲ್ ರೀತಿಡ್ ಯಾನ್ ಮನ್ಪರೆ ಪ್ರಯತ್ನ ಮಂದೆ ಇನ್ನಿತ ನಮ್ಮನ ಬೀಟ್ರೂಟ್ ಕಟ್ಲೆಟ್. ವರ ನಿಕುಲ್ ಈ ಡಿಶ್ ಇಲ್ಲ ಟ್ರೈ ಮಂತುಲೆ ಮಸ್ತ್ ಟೇಸ್ಟಿಲ ಉಂಡು ಆರ್ ಮಸ್ತ್ ಹೆಲ್ದಿಲ ಉಂಡು. ದಾಗ್ ನಮ ಶಾಲೋ ಫ್ರೈ ಮಂದ ಡೀಪ್ ಫ್ರೈ ಮಂದಜ ಅಂಚದ್ ವರ ಇಲ್ಲ ಟ್ರೈ ಮನ್ಪ್ಲೆ R comment section ಪನ್ಲೆ ಎಂಕ್ ಒಂದು ವಿಡಿಯೋ ಇರೆಗ್ ಅಂಚಾತಂಡು. ಲೈಕ್ ಮನ್ಪ್ಲೆ ಏತಾಪುಂಡ ಶೇರ್ ಮನ್ಪ್ಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗ್ಲೆಗ್. ಬೊಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ. ನಿಕಲ್ನ ಒಂಜಿ ಲೈಕ್ ಎಂಕ್ ಮಸ್ತ್ ಮೋಟಿವೇಶನ್ ಕೊರ್ಪುಂಡು. ಇನ್ನಿತ ವಿಡಿಯೋಗು ಇಡೆಗೆ ಯಾನ್ ಪೂರ್ಣ ವಿರಾಮ ಕೊರೊಂದುಲ್ಲೆ. ನನ ನಮ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋಗು. ಇಲ್ಲಡ್ ಮಾತೆರ್ಲ ಸುರಕ್ಷಿತವಾದಿಪ್ಲೆ.